ಹಾಯ್ ಮಾತೆರೆಗ್ಲಾ ಎಂಚೊಲ್ಲಾರ್ ಪೂರ ಪವಿಲಾಕ್ಸಿಗೆ ಸ್ವಾಗತ. ಯಾನಿನಿ ಕಟ್ಟದ ಕೋರಿದ ಸುಕ್ಕ ಮಲ್ತೊಂದುಲ್ಲೆ. ಎಂಕಂತೂ ಮಸ್ತ್ ಇಷ್ಟ ಕಟ್ಟದ ಕೋರಿ ಪಂಡ. ನಿಕ್ಲೆಗ್ಲ ಎಷ್ಟಾನ ಪಂದು ಕಮೆಂಟ್ ಮಲ್ಪಲೆ. ನೀನು ಟೇಸ್ಟಿಯಾದ ಎಂಚ ಮಲ್ಪುಂಡು ಪಂದು ತೂಕನೆ. ಕಟ್ಟದ ಕೋರಿ ಬೇಯರ ಮಸ್ತ್ ಟೈಮ್ ತಾಗುಂಡು. ಐಕ್ ಕೆಲವೇರು ಪೂರ ಕುಕ್ಕರ್ಡ್ ಬೇಯ್ಪವೇರು. ಕುಕ್ಕರ್ ಬೇಯ್ಪಂಡ ಬೇಗ ಆಪುಂಡು ಆಂಡ ಟೇಸ್ಟ್ ಆತಿಪ್ಪುಜಿ. ನಮ ಇನಿ ಬನಲೆಡೆ ಇಂಚನೆ ಬೇಯ್ಪ ಒಂದುಲ್ಲ ಸಖತ್ ಟೇಸ್ಟ್ ಆದಿಪ್ಪುಂಡು. ನೀನು ಎಂಚ ಮಲ್ಪುಂಡು ಪಂದು ತೂಕ ಬಲೆ. ಒಂದಿಟ್ಟು 2 kg ದಾತು ಕಟ್ಟದ ಕೊರಿದ ಮಾಸ ಉಂಡು. ಉನಿಂದು ಲಾಯ್ಕ್ ಮಲ್ತು ವಾಶ್ ಮಲ್ತು ದಿವಂದೆ. ಇತ್ತೆ ನಮ ಒಂದೆತ ಒಗ್ಗರ್ನೆಗೆ ದಾದಪುರ ಬೋರ್ಡ್ ಒಂದು ರೆಡಿ ಮಲ್ತೊಂಡ್ಗ. 1 ಇಂಚಿ ದಾತು ಶುಂಠಿನ ಎಲ್ಯ ಕಟ್ ಮಲ್ತು ದಿವೊಲ್ಲೆ. ಬೊಕ ಮೂಜಿ ಕಾಯಿ ಮುಂಚಿ ಬೊಕ ಬೇವ್ರೆ ಬೊಕ ಐನಾಜಿ ಬೆಳ್ಳುಳ್ಳಿ ಬೊಕ ಮೂಜಿ ಮೀಡಿಯಮ್ ಸೈಜ್ ನೀರುಳ್ಳಿನ ಲಾಯ್ಕ್ ಮಲ್ತು ಕಟ್ ಮಲ್ತು ದಿವೊಲ್ಲೆ. ಇತ್ತೆ ಗ್ಯಾಸ್ ಆನ್ ಮಲ್ತದು ಒಂಜಿ ಬನಾಲೆ ಇದು ಅವು ಬೆಚ್ಚಾಯಿ ಬೊಕ್ಕ ಐಕ್ ಒಂಜಿ 2 ಸ್ಪೂನ್ ದಾತು ಕೊಕೊನಟ್ ಆಯಿಲ್ ಮೈಪ್ಲೆ. ಕೊಕೊನಟ್ ಆಯಿಲ್ ಬೆಚ್ಚಾಯಿ ಬೊಕ್ಕ ಐಕ್ 1/2 ಸ್ಪೂನ್ ದಾತು ದಾಸ್ಮಿ ಪಾಡೊಲ್ಲೆ. ದಾಸ್ಮಿ ಪುಡಾಯಿ ಬೊಕ್ಕ ಐಕ್ ಬೆಳ್ಳುಳ್ಳಿ ಪಾಡೊಲ್ಲೆ. ಬೆಳ್ಳುಳ್ಳಿ ಲಾಯ್ಕ್ ಕೆಂಪಾವಡು ಅಲ್ತು ಬೊಕ್ಕ ಅವೆಕ್ ಬೇವ್ರೆನ್ ಪಾಡೊಲ್ಲೆ. ಬೇವ್ರೆಲ್ಲ ಲಾಯ್ಕ್ ಫ್ರೈ ಆವಡು ಅಲ್ತು ಬೊಕ್ಕ ಕಾಯಿ ಮುಂಚಿ ಶುಂಠಿ ಪಾಡ್ದು ಮಗುಪ್ಲೆ ಶೋಕ್ ಮಲ್ತು ಮಗುಪ್ಲೆ. ಒಂದೊಂಚೂರು ಕಾಯಿ ಬೊಕ್ಕ ಮೂರ್ದೀತಿನ ನೀರುಳ್ಳಿನ ಪಾಡೋಣ್ಗ. ನೀರುಳ್ಳಿಲ ಪೂರ ಪಾಡೊಂದು ಲಾಯ್ಕ್ ಮಲ್ತು ಮಿಕ್ಸ್ ಮನ್ಪುಗ. ನೀರುಳ್ಳಿ ಕಲರ್ ಚೇಂಜ್ ಆಯ್ನ ಟೈಮುಟ ಫ್ರೈ ಮನ್ಪೊಡು. ಸೋಕ್ ಮಲ್ತದು ಫ್ರೈ ಮನ್ಪುಗ. ಈತ ಕಲರ್ ಚೇಂಜ್ ಆವೊಂದು ಬೈತುಂಡು ನನ್ನ ನಮ್ಮ ಲಾಯ್ಕ್ ದೆಗದಿತ್ತ ಕಟ್ಟದ ಕೋರಿನ ಪಾಡೋಣ್ಗ. ಕಟ್ಟದ ಕೋರಿ ಪಾಡ್ದು ಒಂತೆ ಕಲ್ಲುಪ್ಪು ಪಾಡೊಂದುಲ್ಲೆ. ಅಲ್ತೊಕ್ಕ ಒಂಜಿ 1/2 ಸ್ಪೂನ್ ದಾತು ಮಂಜೋಲ್ ಪಾಡೋಣ್ಗ. ಈತ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮನ್ಪುಗ. ಸೋಕು ಮಿಕ್ಸ್ ಕೊರ್ಲೆ ನೀನು ಲಾಯ್ಕ್ ಮತ್ತೆ ಮಿಕ್ಸ್ ಮಲ್ತದು ಅಲ್ತು ಬೊಕ್ಕ ಒಂಜಿ ಲಿಡ್ ಕ್ಲೋಸ್ ಮಲ್ತದು ಬೇಯರ ಬುಡ್ಕ ನೀರು ಮೈಪುಣಿತ್ತೆ ಬೊಡ್ಚಿ ಒಂಜಿ 15 ಮಿನಿಟ್ಸ್ ಅಂಚನೆ ಬೇಯರದೀಕ. ಇತ್ತೆ 15 ಮಿನಿಟ್ಸ್ ಆತಂಡು ಲಿಡ್ ಓಪನ್ ಮಲ್ತು ತೂಕ ಕೋರಿ ಲಾಯ್ಕ್ ಬೇಯೊಂದುಂಡು. ಒಂದಂತೆ ನೀರ್ಲ ಬುಡ್ತುಂಡು ಲಾಯ್ಕ್ ಮಲ್ತು ಮಿಕ್ಸ್ ಮನ್ಪುಲೆ ಲಾಯ್ಕ್ ಮಗುತದು ನಾನು ಕುಡೊಂತೆ ಪುಡ್ದು ಬೇಳ್ದೀಕ ಇಂಚನೆ ಮಗುತೊಂದಿಪ್ಪುಡು. ಇಜಿಂಡ ನೀರು ಕಮ್ಮಿ ಅಂಡ ಅಡಿಪತ್ತುನ ಚಾನ್ಸಸ್ ಉಂಡು ಐಕೋಸ್ಕರ. ಇತ್ತೆ ಕೂಡ ಲಿಡ್ ಕ್ಲೋಸ್ ಮಲ್ತದು ಒಂಜಿ 10 ನಿಮಿಷ ಬೇಯರ ಬುಡ್ಕ. ಆ ಟೈಮ್ ಉಂಡು ನಮ್ಮ ಗ್ರೈಂಡ್ ಮಲ್ಪರ ಮಸಾಲೆಗೆ ರೆಡಿ ಮಲ್ಪುಗ. ಯಾಮೂಲು ಮೀಡಿಯಮ್ ಸೈಜ್ ರೆಡ್ ನೀರುಳ್ಳಿ ನಲೈನ್ ಬೆಳ್ಳುಳ್ಳಿ ಬೊಕೊಂತೆ ಬೇವರ ಪಾಡ್ದು ಲಾಯ್ಕ್ ಎಣ್ಣೆ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲೆ. ಒಂದು ಸಾಫ್ಟ್ ಆನೆ ಮಟ್ಟ ಫ್ರೈ ಮಲ್ಪಲೆ. ಒಂಜಿ 5 ಸ್ಪೂನ್ ದಾತು ಕೊತ್ತಂಬರಿ ಬೀಜ ಒಂಜಿ ಲಿಂಬೆ ಸೈಜ್ ದಾತು ಮಲ್ಲ ಪುಲಿ ಬೊಕ್ಕ ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ನಮ್ಮ ಫ್ರೈ ಮಲ್ತಿತ್ನ ನೀರುಳ್ಳಿ ಬೆಳ್ಳುಳ್ಳಿ 1/2 ಸ್ಪೂನ್ ದಾತು ಮೆಂತೆ ಅದು ಒಂಜಿ ಮಲ್ಲ ಸ್ಪೂನು ಜೀರಿಗೆ ಒಂದೇನು ಪೂರ ಏನು ಫ್ರೈ ಮಲ್ತೊಂದು ತೀವಂದೆ. ಒಂಜಿ 25 ಬ್ಯಾಡಿಗೆ ಮಿಂಚಿ ಬೊಕ್ಕ 2 ಗುಂಡು ಮುಂಚಿ ಒಂದು ಮಸ್ತ್ ಖಾರ ಇಪ್ಪುಂಡು ಒಂದು ರೆಡ್ಲ ಮಿಕ್ಸ್ ಮಲ್ತು ನಮ್ಮ ಪಾಡೋಡಾಪುಂಡು. ಯಾನ್ ಮುಲು ಗ್ರೈಂಡ್ ಮಲ್ತೊಂದುಲ್ಲೆ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು. ಬೊಕ್ಕ ಮಸಾಲ ಪೂರ ಮಸ್ತ್ ಉಂಡತೆ ಮಿಕ್ಸಿ ಜಾರಡ್ ಬಂಗ್ ಆಪುಂಡು. ಐಕ ಒಂದೇಟು ಒರಣೆ ನಮ್ಮ ಗ್ರೈಂಡ್ ಮನ್ಪೊಲಿ ಪೂರ ಮಸಾಲೆಲ ಪಾರ್ದು ಲಾಯ್ಕ್ ಮಲ್ತು ಗ್ರೈಂಡ್ ಮನ್ಪುಗ. ಬೊಕ್ಕ ಪುಲಿಕೊಂತೆ ನೀರು ಮೈತದು ಐನ್ ಪುಜೆಂಕದ ಐತ ರಸ ಪಾಡೊಲ್ನೆ ಐಟ್ ಬಿತ್ತು ಪೂರ ಇಪ್ಪುಂಡು ಐಕೋಸ್ಕರ. ಅಲ್ದು ಬೊಕ್ಕ ಒಂಜಿ 1/2 ಸ್ಪೂನ್ ದಾತು ಮಂಜೋಲ್ ಪಾಡೋಣ್ಗ. ಪೂರ ಪಾಡ್ದು ಒಂತೆ ನೀರು ಮೈತದು ಗ್ರೈಂಡ್ ಆವರ ಬುಡ್ಲೆ ಲಾಯ್ಕ್ ಗ್ರೈಂಡ್ ಆವೊಂದಿಪ್ಪುಂಡು. ಯಾಮೂಲು ಎಲ್ಲಿಯ ಒಂಜಿ ತಾರಾಯಿನ ಪಿರೆದು ಅವೆನು ಲಾಯ್ಕ್ ಮಲ್ತದು ಪೊತ್ತುದು ದೀವಂದೆ. ಇತ್ತೆ ಮಸಾಲ ಲಾಯ್ಕ್ ಗ್ರೈಂಡ್ ಆವೊಂದುಂಡು ಒಂದಿತ್ತೆ ಸಣ್ಣ ಆತುಂಡು. ಈತ ಸಣ್ಣ ಅಂಡ ಯಾವು ನನ್ನ ಒಂದೇನು ದೆಪ್ಪುಗ ಮಸಾಲೆನೊಂಜಿ ಬೇತೆ ಪಾತ್ರೆಗೆ ತಮೆಪ್ಪುಲೆ ಮಸ್ತ್ ನೀರು ಪಾಡ್ದು ದೆಪ್ಪೊಚ್ಚಿ ಒಂತೆ ನೀರು ಪಾಡಂಡ ಯಾವುಂಡು ಗಟ್ಟಿಪ್ಪೊಡು ಮಸಾಲ ಲೇತಿತ್ತಂಡ ಯಾವುಂಡು. ಇತ್ತೆ ಕೋರಿಲ ಲಾಯ್ಕ್ ಬೇಯ್ದುಂಡು ನಮ್ಮ ಕಡೆದೀತಿನ ಮಸಾಲನು ಅವೇಕ ಪಾಡೋನ್ಗ.
ಪೂರ ಮಸಾಲ ಪಾಡ್ದು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮನ್ಪುಗ. ಲಾಯ್ಕ್ ಮಿಕ್ಸ್ ಮಂತದು ನಮ ಉಂಡೆನು ಲಿಡ್ ಕ್ಲೋಸ್ ಮಲ್ತದು ಬೇಪಾನ್ ಬೊಡ್ಸಿ ಓಪನ್ಡೆ ಬೇಪಾಗ ಮಗುತೊಂದಿಪ್ಪುಡು ಬೊಕ ಉಪ್ಪು ತೂದು ಕಮ್ಮಿ ತಿಂದ ಪಾಡೊನ್ನೆ. ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತದು ಉಂದೆನೆ ಇಂಚೆನೆ ನೆತ್ತ ಮಸಾಲೆ ಪೂರ ಉಂದೆಟ್ಟೆ ಕೊದ್ದಿದೆ ಆಜೋಡು ಸುಕ್ಕ ಮಲ್ಪುನತೆ ಐಕೋಸ್ಕರ ಒಂದು ಲಾಯ್ಕ್ ಮಿಕ್ಸ್ ಮಲ್ತೊಂದು ಇಂಚೆನೆ ಓಪಂಡು ಬೈದಿ ಒಂದೆ ಬೇಪ ಒಂದಿಪ್ಪುಡೆ ಮಸಾಲೆ ಲಾಯ್ಕ್ ಕೊದಿ ಬೊಕ್ಕ ನಮ್ಮ ಫ್ರೈ ಮಲ್ತೀತನ ತಾರಾಯಿನ ಪಾಡೊನ್ಗ ಪೂರ ತಾರಾಯಿನ ಪಾಡೊಂದು ಅದ್ರೊಕ್ಕ ಮತ್ತು ಕೊತ್ತಂಬರಿ ಸೊಪ್ಪನ್ನು ಪಾಡೊಂದು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮನ್ಪುಗ. ಟೇಸ್ಟಿ ಆಯ್ನ ಕಟ್ಟದ ಕೋರಿದ ಕಜಿಪು ರೆಡಿ ಆಂಡು ಮಸ್ತ್ ಟೇಸ್ಟು ಆಪುಂಡು. ಒಂದು ನಮ್ಮ ಬೆನ್ನಾಲುಡಿ ಇಂಚನೆ ಬೇಪ ಅನ್ನಡ್ದಾರ ಮಸ್ತ್ ಟೇಸ್ಟ್ ಬರ್ಪುಂಡು. ಒಂತ ಟೈಮ್ ಬೋರ್ಡ್ ಆಪುಂಡು ಬಟ್ ಟೇಸ್ಟ್ ಬೊಕ್ಕ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಕುಕ್ಕರ್ಡ್ ಬೇಪ ಅನ್ನಡ್ದು. ನಿಕ್ಲೆಗ್ ಯಾನ್ ಮಲ್ತಿನ ಈ ಕಟ್ಟದ ಕೋರಿದ ಸುಕ್ಕ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಬೊಕ ಏರ್ ಪೂರ ಫಸ್ಟೇನೆ ವೀಡಿಯೋನ್ ತೂವೊಂದುಲ್ಲೆರ್ ಆಕಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದು ಎಂಕ್ ನನಲ ಒಂಜಿ ಎಡೆಟ್ಟೆ ರೆಸಿಪಿ ಮಲ್ಪಾರ ಸಪೋರ್ಟ್ ಮಲ್ಪಲೆ. ಕಟ್ಟದ ಕೋರಿನ ಗಸಿ ಮಲ್ತಂಡೆಲ್ಲ ಮಸ್ತ್ ಸೋಕಾಪುಂಡು ನಿಕ್ಲೆ ಗಸಿತ ರೆಸಿಪಿ ಬೋಡಂಡ ಪನ್ಲೆ ಯಾನ್ ನೆಕ್ಸ್ಟ್ ವೀಡಿಯೋಡು ಏಪಂಡಲ ಟ್ರೈ ಮಲ್ತು ತೋಜುಪಾವೆ. ವೀಡಿಯೋ ತೂಯಿನ ಪೂರಕ್ಲೆಗ್ಲ ಧನ್ಯವಾದ. ನಾನು ಕೊಡೊಂಜಿ ರೆಸಿಪಿ ತೊಟ್ಟು ಗೊತ್ತಿಕ್ಕಗ ಅಡೆ ಮುಟ ಟೇಕ್ ಕೇರ್ ಆಲ್ ಬಾಯ್.